ನಮಸ್ತೆ, ಹರಿ ಓಂ. Welcome back to new vlog. ಎಂಗ್ಲ ಬಾರಿ ಎಡ್ಡೆ ದಿನ ಇನಿ ಎಂಗಲೆಗಿನಿ. ಬಾರಿ ಖುಷಿತ ದಿನ. ಎಂಕಲ್ ಸೆಲೆಬ್ರೇಷನ್ ಮನ್ಪರಿತ್ತೆ ದೋಹಕ್ ಪೋಂದುಲ್ಲ. ಎಂಕಲಿತ್ತೆ ಅಪುನ 12 ಗಂಟೆಗೆ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪೆರೆ ದೋಹಕ್ ಪೋಂದುಲ್ಲ. ಒಂಜಿ ಸ್ಪೆಷಲ್ ಆದ ಸೆಲೆಬ್ರೇಟ್ ಮನ್ಪೊಡು, ಎನ್ನ ಮಗನ ಫಸ್ಟ್ ಬರ್ಡೇ ಒಂಜಿ ಸ್ಪೆಷಲ್ ಆದ ಮೆಮೊರೇಬಲ್ ಆದ ಪೊಡು ಪಂದೊಂಜಿ ಸ್ಪೆಷಲ್ ಆದ ಸೆಲೆಬ್ರೇಷನ್ ಮನ್ಪೆರೆ ಪೋಂದಿಲ್ಲ. ಒಡೆ ಪೋಪುನಿ ಪಂದ್ ಪನ್ಪ್ಯಾನ್. ಪೋಯ್ ಬೊಕ್ಕ ಎಂಚ ಅಪ್ಪುನ ಬರ್ಡೇ ಸೆಲೆಬ್ರೇಷನ್ ಅಪ್ಪುನಿಂದ ತೋಜವೆ. ಓಕೆ, ಎಂಕಲೈತ ವನಸ್ಪುರ ಆಂಡ್. ಕೋರಿ ಸುಕ್ಕ ಮಲ್ತಿತ್ತ, ಕೋರಿ ಸಾರು ಮಲ್ತಿತ್ತ, ಎಲ್ಲ ಬಡ್ಡೆದ ದುಂಬು ದಿನ. ಎಂಕಲೆಗ್ ಬಡ್ಡೆದ ದುಂಬು ದಿನ ಅಲ್ಲ ಸ್ಪೆಷಲ್ ಆನ್ಸ ಇದ ನಿದ್ರೆ ಆಡ್ಕೊಂಡಿರೇಕ ಬಲ್ಲೆ ಇರ್ಲ. ಬಾಬನಪ್ಪಲ ಬಿದಾರ್ದೇರು. ಎಂಕಲು ಮೂಜಿ ಜನ ಬಿದಾರ್ದ ಇತ್ತೆ. ಇತ್ತ ಗಂಟೆ 9 ಆಂಡ್. ಎಂಕಲ್ ಮಿಡ್ ನೈಟ್ ಸೆಲೆಬ್ರೇಷನ್ ಮನ್ಪರೆ ಇತ್ತೆ ಬಿದಾಡಿನಿ. ಅಲ್ಪ ಪೋದು ನಾನು ತಿಕ್ಕುವೆ. ಒಲ್ಪ ಉಪ್ಪುನಿಂದ ಅಲ್ಪ ಹೋಗ್ಬೇಕು ನಿಕ್ಲೆ ಗೊತ್ತಾಗ. ಬಲಿ ಅಪ್ಪು, ಅಪ್ಪನ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪರೆ ಎಂಕಲು ಕಾರ್ನಿಷ್ಗೆ ಬೈದ. ಮುಲ್ಪ ಕಾರ್ನಿಷ್ದಲ್ಲಿ ಮುಲ್ಪ ಬೋಟ್ ಪೂರ ಉಪ್ಪುಂಡು. ಒಂಜಿ ಬೋಟಿಗೆ ಪೋದು ಅಕಲು ಬೀಚ್ ನಡುವು ಮುಟ್ಟಲೆ ಪೋಪೇರು. ಅಂದ್ ಸ್ವಲ್ಪ ನಡುವುಕು ಪೋದು ಒಂಜಿ ಅಪ್ಪನಿಗೆ ಬರ್ಡೇಗೆ ಒಂಜಿ ಕೇಕ್ ಕಟ್ ಆಪುಕ ಅಂದ್ ಎನ್ನೊಂಜಿ ಆಸೆ. ಅಂಚ ಬಾಬುಂಡ್ಲ ಬೇರೆಲ್ಲ ತಂದು ಒಯ್ದೀನಿ ಇಡೆಗೆ. ಅಂಚ ಇತ್ತೆ ನಮ್ಮ ಒಂಜಿ ಬೋಟಿಗೆ ಪೋಯಿ. ವಾ ಬೋಟು ಗೊತ್ತಿಜ್ಜಿ, ವಾ ಬೋಟು ಅಂತ ಓಡಿದ್ದೆ. ಜಾಸ್ತಿ ಪನ್ಪೇರು 10 ರಿಯಲ್ಗಳೇ ತೊಗೊಂಬೋಪೇರಿ ಆಪಲ. ಇತ್ತೆ ಅಲ್ಪ ಒರಿ 20 ರಿಯಲ್ ಬಂಡೆ. ಪತ್ತೆಕ್ಲೆ ತಗೋಬೇರು. ಒರಿಯಾಗ 10 ರಿಯಲ್, 2 ಜನಕ್ಕೆ 20 ರಿಯಲ್. ಅಲ್ಪ ಹಾಯ್ ಫಸ್ಟ್ ಇತ್ತೆ. ಅಂಚ ಹಾಯ್ ಫಸ್ಟ್ ಇತ್ತೆ ಒಯ್ಟ್. ಅರ್ಧ ಗಂಟೆ ತಿರುಗ. ಅರ್ಧ ಗಂಟೆ ತಿರ್ಗ, ಅರ್ಧ ಗಂಟೆ ತಿರ್ಗ ಅಡೆ ಬಿಡೋದು ಬರ್ಪೇರು ನಡು ಮುಟ್ಟ. ತೆಂಕಲೆ ಬೊಚ್ಚ ಅರ್ಧ ಗಂಟೆ ಬೋಟ್ ಎಲ್ಲ ಬೊಚ್ಚ. ಹಾ, ಅರ್ಧ ಗಂಟೆ ಮಟ್ಟ ಬಚ್ಚ ಬಾಲೆಲ್ಲ ತಂದು ಅರ್ಧ ಗಂಟೆ ಒಡೆ. ನೀರು ಒಡೆಗೆ ಹೋಗ್ತದೆ. ಅವೇ ಎಂಗಲೆಗ್ ಪೋದು ಮಧ್ಯಾಹ್ನ ಕೇಕ್ ಕಟ್ ಬಂದು ಬರಡು. ಬಾಲೆಗೊಂಜಿ ಆನೊಂಜಿ ಬರ್ಡೇ ಒಂಜಿ ಡಿಫ್ರೆಂಟ್ ಆಗಿ ಪೋಡು. ಆನ ಫಸ್ಟ್ ಬರ್ಡೇ ಆಪಲ ಇತ್ತೆ ಪಾಪ ಆಗ ಜಿತ್ತೆ ತುಂಬೆ ಆಗ ಲೈಫ್ ಡೇ ಆಪಲ ಮೆಮೊರೇಬಲ್ ಆದಿಪ್ಪುಂಡು. ಎಂಗಲೆಗೊಂಜಿ ಬೋಟ್ ತಿಕ್ಕಂಡು ಎಂಗಲೆಲ್ಲ ತಗೋಪೆಗೆ. ಈ ಬೋಟ್ ಪೋಪುನ ಎಂಗಲು. ಬರೀ ಅಪ್ಪನ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪುಗ ಬನ್ನಿ ಮಾತ್ರ. ಅಪ್ಪನ ಬರ್ಡೇ ಸೆಲೆಬ್ರೇಷನ್ ಮಾಡ್ತಾರೆ. ಇದು ಒಂದು ಬೋಟ್ ರೆಡಿ ಬಂದಿಲ್ಲ. ಅಂದ್. ಡೆಕೋರ್ ಮಂದಿರ್ ಬೋಟ್ನು. ಅಂದ್. ಈ ಲಕ್ಕಿ ದುಡ್ಡು. ಆ ಬೋಟದಲ್ಲ. ಬರ್ತ್ಡೇ ಸೆಲೆಬ್ರೇಷನ್ ಆಗೋಣ. ಫಸ್ಟ್ ಬರ್ತ್ಡೇ ಫಾರಿನ್ ಬೀಚದ ಮಧ್ಯ ಸೆಲೆಬ್ರೇಷನ್ ಅಂತ. ಅಲ್ಲಿ ಆ ಟೇಬಲ್ ತಿಂತೀವಿ. ಬಟ್ಟೆ ಮಾಡ್ತಾರೆ, ಟೇಬಲ್ ತಿಂತೀವಿ ಬಾಬುಗು. ಬಟ್ಟೆಗೆ ಆಸಿಂಡ್ರಾಲೆಪ್ಪು ಒಂದೆರಡು ಸೀಟ್. ಮೂಲದೆ ಕಾಣೆ ಓಲಾ ಏನು ಪಲ್ಲವನ. ಒಂದು ಬಾಬುನ ಫಸ್ಟ್ ಬರ್ತ್ಡೇಗೆ ಫಸ್ಟ್ ಬೋಟ್ ರೈಡ್. ಬಾಬುಗ್ ಬೋಟ್ಗೆ ಮಿತರಿ ಸಾತಿಗೆ ಭಾರಿ ಖುಷಿ. ಆಯಗೊಂದು ಹೊಸ ಎಕ್ಸ್ಪೀರಿಯನ್ಸ್. ಪಿದೈ ಪೂರ ತೂವೊಂದಿತ್ತೆ. ಬೊಕ್ಕ ಒಂದು ಲೊಕೇಶನ್ ಬೋಟ್ ಪೋಯರೆ ಭಾರಿ ಜಾಲಿ ಆಪುಂಡು. ಮುಲ್ಪ ಸ್ಕೈ ಲೈನ್ ವ್ಯೂಸ್ ಮಾತ್ರ ಸೂಪರ್ ಆದ್ ತೋಜುಂಡು. ಎಂಕಲ್ ಮುಲ್ಪ ಸೆಕೆಂಡ್ ಟೈಮ್ ಬೋಟ್ ಪೋವೊಂದುಪ್ಪುನಿ. ಆಂಡ ಮುಲ್ಪ ಬಾಬುನ ಮಾತ್ರ ಫಸ್ಟ್ ಬೋಟ್ ರೈಡ್. ಮುಲ್ಪ ಬೋಟುಡು ಕೇಕ್ ಕಟಿಂಗ್ ಮಲ್ಪೆರೆ ಅಲೌಡ್ ಉಂಡಾ ಇಜ್ಜ ಪಂದ್ ಗೊತ್ತಿಜಾಂಡ್. ಬೊಕ ಎಂಕ್ಲ ಆಯಡ ಕೇಂಡ, ಓಕೆ ಸೆಲೆಬ್ರೇಷನ್ ಮಲ್ಪುಲೆ ಪಂಡೆ. ಬೊಕ ಎಂಕಂತೂ ಬಾರಿ ಜಾಲಿ. ಯಾನ್ ಎನ್ನೆದಿಲಕ್ಕನೆ ಎನ್ನ ಬಾಬುನ ಬರ್ಡೇನ್ ಬೋಟುಡು ಸೆಲೆಬ್ರೇಷನ್ ಮಲ್ಪೊಲೆತ ಪಂದ್. ಎಂಕಲ್ ಮುಲ್ಪ ಬೋಟುಡು ಒಟ್ಟಿಗೆ 9 ಜನ ಇತ್ತ. ಮೂಜಿ ಜನ ಒಂಜಿ ಫ್ಯಾಮಿಲಿ ಇತ್ತೆರ್, ಬೊಕ 2 ಜನ ಅಮೆರಿಕದಕ್ಲ್ ಇತ್ತೆರ್, ಬೊಕ ಎಂಕಲ್ ಮೂಜಿ ಜನ, ಬೊಕ ಒಂಜಿ ಡ್ರೈವರ್ ಇತ್ತೆ. ಒಟ್ಟಿಗೆ 9 ಜನ ಇತ್ತ. ಮುಲ್ಪ ಬೋಟುಡು ಸಾಂಗ್ ಪ್ಲೇ ಮಲ್ದೆರ್. ಅಂಚ ಎಂಕ್ ಅವೆನ್ ಪಾಡ್ರ ಆವೊಂದಿಜ್ಜಿ. ಐಕೋಸ್ಕರ ಯಾನ್ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ. ಆ ವಿಡಿಯೋನ ಅಂಚನೆ ಪಾಂಡ ಎಂಕ್ ಕಾಪಿ ರೈಟ್ ಬರ್ಪುಂಡು. ಐಕೋಸ್ಕರ ವಾಯ್ಸ್ ಕೊರೊಂದುಲ್ಲೆ. ಮುಲ್ಪ ಬಾಬುನ ಬರ್ಡೇ ಬಂದು ಎಂಕಲ್ ಮುಲ್ಪ ಎರೆಗ್ಲ ಪಂತಿಜ. ಆಂಡ ಮುಲ್ಪ ಎಂಕುಲು ಫಸ್ಟ್ ಕೇಕ್ನ್ ತೊಟ್ಟೆದುಲಾರ್ದ್ ದೆತ್ತ್ ಪಿದಾಯಿ ದೀಸಾತಿಗೆ ಮಾತೆರ್ಲ ಎಂಕ್ಲ ಕೈತಲ್ ಬತ್ತೆರ್. ಬಾಬುನ ಬರ್ಡೇಗ್ ಹ್ಯಾಪಿ ಬರ್ಡೇ ಸಾಂಗ್ ಪೂರ ಪ್ಲೇ ಮಂತೇರ್, ಮಾತೆರ್ಲ ವಿಶ್ ಮಂತೇರ್. ಎನ್ನ ಬಾಬು ಆಯನ ಫಸ್ಟ್ ಬರ್ತ್ಡೇನ್ ಸ್ಟೇಂಜರ್ಸ್ ನೊಟ್ಟಿಗೆ ಸೆಲೆಬ್ರೇಷನ್ ಮಲ್ತೆ. ಮುಕುಲು ಏರ್ ದಾನ್ನ ಎಂಕಲೆಗ್ ದಾಲ ಗೊತ್ತುಜಿ, ಏರ್ ದಾದ ಅಂದೇ ಗೊತ್ತುಜಿ. ಆಂಡ ಒಂಜಿ ಗಲಿಗೆಗ್ ಮಾತ್ರ ನಮ್ಮೊಟ್ಟಿಗೆನೆ ಬೈದಿನ ಫ್ಯಾಮಿಲಿ ಲಕಾನೆ ಇತ್ತೆರ್. ಬರ್ಡೇ ಸೆಲೆಬ್ರೇಷನ್ ಮಲ್ತೊಂದು ಬಾಬುನು ತಟ್ಟದು ಆಯಗ್ ವಿಶ್ ಮಲ್ತದು ಎಂಕಲೆಗಂತೂ ಭಾರಿ ಖುಷಿ ಆಂಡ್. ಮುಲ್ಕ ಮೊಕ್ಲು ಪೂರ ಏತ್ ಸಪೋರ್ಟಿವ್ ಆದ್ ಬಾಬುಗ್ ಬರ್ಡೇಗ್ ಎಂಕಲೆಗ್ ಏತ್ ಸಪೋರ್ಟಿವ್ ಆದ್ ಸೆಲೆಬ್ರೇಷನ್ ಮನ್ಪೆರೆ ಪೂರ ಬತ್ತೆರ್. ಏರ್ ದಾದ ಕತೆ ಅಂದೇ ಗೊತ್ತುಜಿ ಅಕುಲು ದಾದ ಅಂದ್. ಉಂದೊಂಜಿ ಎಂಕ್ಲ ಲೈಫ್ ಒಂಜಿ ಬ್ಯೂಟಿಫುಲ್ ಮೆಮೊರೀಸ್ ಅಪ್ಪ. ಬೊಕ್ಕೊಂಜಿ ಮುಲ್ಪ ಸರ್ಪ್ರೈಸ್ ಕಾದಿತ್ತುಂಡು ದಾದ ಪಂಡ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಮುಲ್ಪ ಫಾರಿನರ್ಸ್ ಒರ್ತಿ ಅಪ್ಪುಗೋಸ್ಕರ ಒಂಜಿ ಡ್ಯಾನ್ಸ್ಲ ಮಲ್ತೆರ್. ಬಾಬುನ ಕೈ ಪತ್ತುದು ನಲ್ಪೆರೆ ಶುರು ಮಲ್ತೆರ್. ಸೊ ಫಸ್ಟ್ ಒಂಜಿ ಕ್ಲಿಪ್ಪಿಂಗ್ಸ್ ಎಂಕುಲು ದೇಯಿಜ್ಜ, ಎಂಕಲೆ ಗೊತ್ತಿಜ್ಜಾನೆ, ಎಂಕಲೆಗ್ ಸರ್ಪ್ರೈಸ್ ಆದಿತ್ತು. ನಾವು ಆರ್ ಏತ್ ಶೋಕು ಡ್ಯಾನ್ಸ್ ಮಲ್ಪುವೆರ್ ಪಂಡ ನಿಕ್ಲೆ ತೂಲೆ ಏತ್ ಶೋಕು ಡ್ಯಾನ್ಸ್ ಮಲ್ಪುವೆರ್ ಅಂದ್. ಯಾನ್ಲ ಆರ್ನೊಟ್ಟಿಗೆ ಒಂತೆ ಸ್ಟೆಪ್ ಪಾಡಿಯೆ. ಆರ್ನಾತ್ ಶೋಕು ಡ್ಯಾನ್ಸ್ ಮಲ್ಪೆರೆ ಎಂಕ್ ಬರ್ಪುಜಿ, ಆರ್ ಮಾತ್ರ ಪ್ರೊಫೆಷ್ನಲ್ ಡ್ಯಾನ್ಸರ್. ಎಂಕಲ್ನ ಅಪ್ಪುನ ಬರ್ಡೇಗ್ ಒಂಜಿ ಪ್ರೊಫೆಷ್ನಲ್ ಡ್ಯಾನ್ಸರ್ ಲೆತ್ತ್ ಡ್ಯಾನ್ಸ್ ಮಲ್ಪೈಲಕ ಆಂಡ್. ಎಂಕಲೆಗ್ ಒಂಜಿ ಸರ್ಪ್ರೈಸ್ ಉಂದು ಅನ್ಎಕ್ಸ್ಪೆಕ್ಟೆಡ್ ಆದ್. ಎಂಕಲ್ ಕನಸು ಮನಸ್ಸುಡ್ಲ ಎನ್ನದಿಜ್ಜಾಂಡ್ ಇಂಚ ಅಪ್ಪುನ ಬರ್ಡೇನ ಒಂಜಿ ಸೆಲೆಬ್ರೇಷನ್ ಮಲ್ಪ ಪಂದ್ ಆರ್ ಏತ್ ಶೋಕು ಡ್ಯಾನ್ಸ್ ಮಲ್ತೆರ್. ಯಾನ್ ಅವೆನ್ ಪ್ಲೇ ಮಲ್ಪುವೆ, ಆಂಡ ಎಂಕ್ ಆ ಮ್ಯೂಸಿಕ್ ಪಾಡ್ರೆ ಆಪುಜಿ, ಕಾಪಿರೈಟ್ ಬರ್ಪುಂಡು. ಯಾನ್ ಒಂಜಿ ಬೇತೆ ಮ್ಯೂಸಿಕ್ ಪಾಡುವೆ ತೂಲೆ. ಭಾರಿ ಪೊರ್ಲುದ ಬರ್ಡೇ ಸೆಲೆಬ್ರೇಷನ್ ಅಪ್ಪುಡು, ಭಾರಿ ಪೊರ್ಲು ಬರ್ಡೇ ಸೆಲೆಬ್ರೇಷನ್. ಈತ್ ಜನ ಇತ್ತೀರ್ ನಮಗ್ ಬರ್ಡೇ ಸೆಲೆಬ್ರೇಷನ್ ಮನ್ಪೆರೆ. ಎನ್ನ ಡ್ರೀಮ್ ಫುಲ್ ಫಿಲ್ ಆಂಡ್. ಎಲ್ಲ ಈರ್ ಬಲ್ಲೆ ಬಾಲೆ ಮತ್ತೊಂದು. ಬಲ್. ಅಪ್ಪನ ಬರ್ಡೇ ನಮ್ಮ ಬ್ಯೂಟಿಫುಲ್ ಆದ ಸೆಲೆಬ್ರೇಷನ್ ಮಾಡ್ತಾ ಬೋಟ್. ಬಲೆ. ಫಸ್ಟ್ ಬೋಟ್ ಪೋಯಿನೆ. ಅತ್ತು, ಏನೊಂಜಿ ಎಕ್ಸ್ಪೆಕ್ಟೇಷನ್ ಎಂಚ ಬೇತನೆ ದೀದಿತ್ತ. ಮುಲ್ಪ ಬ್ಯೂಟಿಫುಲ್ ಆದ ಪುನ ಬರ್ಡೇ ಅಂತೂ. ಫಾರಿನರ್ಸ್ ನಕ್ಲೊಟ್ಟಿಗೆ ಅವಳ ಡ್ಯಾನ್ಸ್ ಮಂತೊಂದು, ಆರೊಂದು ಏತ್ ಪೊರ್ಲು ಡ್ಯಾನ್ಸ್ ಮಂತೇರು. ಅಪ್ಪುಗೋಸ್ಕರನೇ ಡೆಡಿಕೇಟ್ ಮಂತ್ ಡ್ಯಾನ್ಸ್ ಮಾಡ್ತಾರೆ. ಆ ಡ್ಯಾನ್ಸ್ ಮಂತಾರೆ ಶುರು ಮಾಡ್ಬಿಡಾಗನೆ ಅಪ್ಪುಗು ಪಂದ್ ಶುರು ಮಾಡ್ತಾರೆ ಡ್ಯಾನ್ಸ್ ಮಾಡ್ತಾರೆ. ಏತ್ ಖುಷಿ ಆಂಡ್ ಮಾರೆ, ಜಾಲಿ ಆಂಡ್. ಅಪ್ಪುನ ಫಸ್ಟ್ ಬರ್ಡೇ ಅಂತೂ ಆಯ್ಗ ಫುಲ್ ಮೆಮೊರಿ ಅದೇ ಪುಡು. ಏತ್ ವರ್ಷ ಬುರ್ದಲಾಗ ತೂವಲಿ, ಜಾಲಿ ಅವು. ಹೆಂಗ್ ಖುಷಿ ಆಂಡ್. ಎಂಕ್ಲಂಚಿ ಎನ್ನದು ಪೋತಿನಿ ಪೋದು ಬರ್ಡೇ ಒಂಜಿ ಬೋಟದ ನಡುವು ಎತ್ತಿನ ಕೇಕ್ ಕಟಂಬುಗ ಅಂದ್. ನಮ್ಮ ಪೋಯಿನ ಕೇಕ್ ತೆತ್ತಿ ಸಾತಿಗೆ ಮಾತೆರ್ಲ ಬತ್ತೇರು ಕೈತಲೆ. ಮಾತೆರೆಗ್ಲ ಖುಷಿ ಆಂಡ್. ಮಾತೆರ್ಲ ಕೈತಲ್ ಬತ್ತೇರು, ಮಾತೆರ್ಲ ಒಟ್ಟಿಗೆ ಅಪ್ಪುಗೆ ಕೇಕ್ ಕಟ್ ಮಂತೇರು. ಬೊಕ್ಕ ಅಲ್ಪ ಪಿಕ್ಚರ್ದ ಪದ್ಯ ಬಾರ್ದಿತ್ತೇರು, ಅವು ದೆಪ್ಪರ ಆಯ್ತು ಇದು. ಎಂಕ ಅವೇನು ಪೂರ ಇತ್ತೆ ಪಾಡ್ರೆ ಆಪುಚಿ ಮ್ಯೂಸಿಕ್ನ. ಯಾನ್ ಬೇತೆನೆ ಮ್ಯೂಸಿಕ್ ಪಾಡುವೆ, ಎಂಕ ಅವೇನು ಪಾಂಡ ಕಾಪಿರೈಟ್ ಬರ್ಕೊಂಡು. ಅಪ್ಪನ ಬರ್ಡೇ ಅಂತೂ ಭಾರಿ ಪೊರ್ಲು ಸೆಲೆಬ್ರೇಟ್. ಮುಲ್ಪ ರೋಡ್ ಇಂಚ ಇರೇತ ಡಿಸೈನ್ the light ಬಾರ್ದೇರ್. ಮೂಲು ಕಾರ್ನಿಶ್ ಮಾತ್ರ ಇಂಚ ಉಪ್ಪುಂಡು ಇರೇತ ಡಿಸೈನ್. ಓ, ಆ ತರೆ ಮುಡ್ಡಲು ಉಂಡು ಇರೇತ ಡಿಸೈನ್. ಅವು ಖರ್ಜೂರದಿರೆ, ಮೂಲು ಖರ್ಜೂರದ ಮರ ಐತ ಇರೆ ಐತ. ಇರೇನು ಕರ್ಬ ಕರ್ಬಾಡ್ ರೆಡಿ ಮಂತೇರು. ಸ್ಟೈಲ್ ಅಲ್ಲ. ನಮ್ಮ ಕಲ್ಪ ಬೋಟ್ ತಿಕ್ಕಿದಂಕಲ್ಲ ಬರೀಟೆ ನಮ್ಮಲ ಕಾರ್ ಉಂದ ಅಕಲ್ನ ಕಾರ್ ಆಮೆ ಸೈಡ್ ಇರ್ತುಂಡು, ನಮ್ಮ ಈ ಇರ್ತುಲ್ಲ.